ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 18/7/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ತಮ್ಮ ಮಿತ್ತು ನಿಕುಲೆ ದಯೆ ತೊಜ್ಪಮಲ್ಲೆ ಬಾಬಾ ಶ್ರೀಮತನು ಕೊರ್ಪೆರೋ ಐತಲೆಕನೆ ನಡತೊಂದುಪ್ಪುಲೆ. ಬಾಬನ ಶ್ರೀಮತವಾದುಂಡು ಜೋಕುಲೆ ಸಮಯನು ವ್ಯರ್ಥ ಮಲ್ಪೊಚ್ಚಿ ಸುಕರ್ಮನೆ ಮಲ್ಪುಲೆ. ಪ್ರಶ್ನೆ: ಏರು ಅದೃಷ್ಟವಂತ ಜೋಕುಲುಲ್ಲೆರೋ ಅಕ್ಲ ಮುಖ್ಯ ಧಾರಣೆ ದಾದಾದುಂಡು? ಉತ್ತರ: ಅದೃಷ್ಟವಂತ ಜೋಕುಲು ಬೊಲ್ಪುಗು ಬೇಗ ಲಕ್ಕದು ಮಸ್ತ್ ಪ್ರೀತಿರ್ದು ನೆನಪು ಮಲ್ಪೆರು ಬಾಬನೊಟ್ಟಿಗೆ ಮಧುರಾತಿ ಮಧುರವಾದ ಪಾತಿರುವೆರು. ಏಪಲ ಸಹ ತಮ್ಮ ಮಿತ್ತು ನಿರ್ಧಯ್ಯಾದ ಉಪ್ಪುಜೇರು ಅಕುಲು ಪಾಸ್ವಿತಾನರಾಪನ ಪುರುಷಾರ್ಥ ಮಲ್ತದು ಸ್ವಯಂ ರಾಜ್ಯ ಪದವಿಗೆ ಯೋಗ್ಯಾದ ಮಲ್ತೊನ್ನುವೆರು. ಓಂ ಶಾಂತಿ. ಜೋಕುಲು ಬಾಬಾ ಎದುರುಡು ಕುಲ್ದೇರು ಐರ್ದವರ ನಿಕ್ಲೆ ಗೊತ್ತುಂಡು ಎಂಕ್ಲ ಬೇಹದ್ದುದ ಅಪ್ಪಾದುಲ್ಲೇರು ಬೊಕ್ಕ ಎಂಕ್ಲೆಗ್ ಬೇಹದ್ದುದ ಸುಖನು ಕೊರ್ರೆಗಾದ ಶ್ರೀಮತನು ಕೊರಂದುಲ್ಲೇರು. ಅರೆಗಾದೆ ದಯಸಾಗರ ಮುಕ್ತಿದಾತ ಬಂದು ಗಾಯನ ಉಂಡು. ಮಸ್ತ್ ಮಹಿಮೆ ಮಲ್ಪೇರು ಬಾಬಾ ತೆರಿಪವೇರು ಕೇವಲ ಮಹಿಮೆದ ಪಾತೆರತ್ತು ಜೋಕ್ಲೆಗ್ ಮತನು ಕೊರ್ಪುನವು ಬಾಬನ ಕರ್ತವ್ಯವಾದುಂಡು. ಬೇಹದ್ದುದ ಬಾಬಾ ಮತನು ಕೊರ್ಪೆರು ಬಾಬಾ ಸರ್ವಶ್ರೇಷ್ಠ ಪಂದಿತ್ತಂಡ ಅವಶ್ಯವದಾರ್ನ ಮತಲ ಸರ್ವಶ್ರೇಷ್ಠ ಆದಪ್ಪುನು ಮತನು ದೇತೊನ್ನವ ಆತ್ಮ ಆದುಂಡು. ಎಡ್ಡೆ ಬೊಕ್ಕ ಹಾಳು ಕೆಲಸನು ಆತ್ಮನೆ ಮಲ್ಪುಂಡು. ಈ ಸಮಯಡು ಪ್ರಪಂಚಗೂ ರಾವಣನ ಮತ ತಿಕ್ಕುಂಡು. ನಿಕುಲು ಜೋಕ್ಲೆಗ್ ರಾಮನ ಮತ ತಿಕ್ಕುದುಂಡು. ರಾವಣನ ಮತೊರ್ದು ನಿರ್ದಯ ಅದು ಉಲ್ಟ ಕೆಲಸನು ಮಲ್ಪೆರು ಬಾಬಾ ಮತ ಕೊರ್ಪೆರು ಎಡ್ಡೆ ಕಾರ್ಯನು ಮಲ್ತದು ಮಾತೆರ್ದುಲ ಎಡ್ಡೆ ಕಾರ್ಯ ಪಂಡ ತಮ್ಮ ಮಿತ್ತು ನಿಕುಲು ದಯ ತೊಜ್ಪವನ್ಲೆ ನಿಕ್ಲೆ ತೆರಿದು ನಿಂಕುಲು ಆತ್ಮಲು ಸತೋ ಪ್ರಧಾನ ಆದಿತ್ತ ಮಸ್ತು ಸುಖಿಯಾದಿತ್ತ. ಐದು ಬೊಕ್ಕ ರಾವಣನ ಮತ ತಿಕ್ಕು ನೆರೆದವರನೆ ನಿಕುಲು ತಮೋ ಪ್ರಧಾನ ಆದು ಬಿಡ್ತಾರೆ. ಇತ್ತೆ ಕೂಡ ಬಾಬಾ ಮತ ಕೊರ್ಪೆರು. ಜೋಕ್ಲೆ ಸುರುಕಾದು ಬಾಬನ ನೆನಪುಡುಪ್ಪುಲೆ ತಮ್ಮ ಮಿತ್ತು ನಿಕುಲು ದಯ ತೊಜ್ಪವನ್ಲೆ ಬಾಬನ ದಯ ತೊಜ್ಪವುಜೇರು. ಇಂಚೆಂಚ ಮಲ್ಪುಲೆ ಪಂದು ಬಾಬಾ ಮತ ಕೊರ್ಪೆರು ತಮ್ಮ ಮಿತ್ತು ನಿಕುಲು ದಯ ತೊಜ್ಪವನ್ಲೆ ನಿಕ್ಲೆನ ಆತ್ಮ ಅಂದು ತೇರಿದು ಪತಿತ ಪಾವನ ಬಾಬನು ನೆನಪು ಮಲ್ಪುಲೆ ಆಪಗ ನಿಕುಲು ಪಾವನಾದು ಬಿಡ್ಪಾರು. ನಿಕುಲು ಎಂಚ ಪಾವನಾವಲಿ ಪಂದು ಬಾಬಾ ಸಲಹೆ ಕೊರ್ಪೆರು ಬಾಬನೆ ಪತಿತೇರನು ಪಾವನ ಮಲ್ಪನಾರಾದುಲ್ಲೇರು ಆರು ಶ್ರೀಮತ ಕೊರ್ಪೆರು. ಒಂಜಿ ವೇಳೆ ಅಕ್ಲ ಮತ ತಲೆಕ ನಡಪ್ತಿಜಿ ಪಂದಿತ್ತಂಡ ತಮ್ಮ ಮಿತ್ತು ನಿಕುಲು ಪಂಡ ನಿಕುಲ ಮಿತ್ತ ನಿಕುಲು ನಿರ್ದಯ್ಯಾಪರು. ಬಾಬಾ ಶ್ರೀಮತ ಕೊರ್ಪೆರು ಜೋಕ್ಲೆ ಸಮಯನು ವ್ಯರ್ಥ ಮಲ್ಪೊರ್ಚಿ ಈ ಪಾಠವನ್ನು ಪಕ್ಕ ಮಲ್ತೊಲ್ಲೆ ಯಾನಾತ್ಮ ದುರ್ಲೆ ಶರೀರ ನಿರ್ವಹಣಾರ್ಥವಾದ ಭಲೆ ಉದ್ಯೋಗ ವ್ಯವಹಾರನು ಮಲ್ಪುಲೆ ಆಂಡಲ ಸಹ ಸಮಯನು ದೆತ್ತದು ರಚನೆ ಮಲ್ತದು ಕೆಲಸ ಮಲ್ತೊಂದಿತ್ತಂಡಲ ಆತ್ಮದ ಉದ್ಯೋಗ ಭಾವನ ಕಡೆ ಪಡೆ. ಎಂಚ ಪ್ರಿಯತಮ ಪ್ರಿಯತಮೆಯರ್ಲ ಸಹ ಕೆಲಸನಂತು ಮಲ್ಪಿರತ್ತೆ ರಡ್ಡು ಜನಲ ಊರಿ ನನೂರಿನ ಮಿತ್ತ ಆಕರ್ಷಿತ ಆಪೆರು ಮುಲ್ಪ ಆ ರೀತಿ ಇಜ್ಜಿ. ನಿಕ್ಲು ಭಕ್ತಿ ಮಾರ್ಗೊಡೆ ನೆನಪು ಮಲ್ಪರು ಎಂಚ ನೆನಪು ಮಲ್ಪನವು ನೆನಪು ಮಲ್ಪರೆ ಆತ್ಮದ ಪರಮಾತ್ಮನ ರೂಪದಾದ ಬಂದು ಕೆಲವರಿಕೇನುವೆರು. ದೇಪಂಡ ಭಕ್ತಿ ಮಾರ್ಗೊಡು ಪರಮಾತ್ಮೆ ನಾಮ ರೂಪೊಡ್ದು ಭಿನ್ನ ಬಂದು ಪಂತೇರು ಆಂಡ ಆ ರೀತಿ ಅತ್ತು. ಬ್ರುಕುಟಿದ ನಡುಟು ಆತ್ಮ ನಕ್ಷತ್ರ ಲೆಕ್ಕ ಉಂಡು ಬಂದು ಪನ್ಪೆರು. ಐದವರ ಆತ್ಮ ಪಂಡದಾದ ಆತ್ಮನು ತೀಯರೆ ಸಾಧ್ಯ ಇಜ್ಜೆ ಬಂದು ಬೊಕ್ಕದಾಯಗ ಕೇನುವೆರು. ಅವು ತೆರೆಯುಂಡಂಚಿನ ವಸ್ತುವಾದುಂಡು ಆತ್ಮನು ಬೊಕ್ಕ ಪರಮಾತ್ಮಲ್ಲ ಸಹ ತೆರೆಯುನಡಾಪುಂಡು. ತೂಪುನ ವಸ್ತು ಅತ್ತು ಅವು ಅತಿ ಸೂಕ್ಷ್ಮವಾದುಂಡು ಮಿಂಚು ಪುರಿರ್ದುಲ ಸೂಕ್ಷ್ಮವಾದುಂಡು. ಶರೀರೊಡ್ದು ಎಂಚ ಪಿದರ್ದು ಪೋಪುನು ಪನ್ಪುನವು ತೆರೆಯುನನೆ ಇಜ್ಜಿ. ಆತ್ಮ ಉಂಡು ಪಂದು ಸಾಕ್ಷಾತ್ಕಾರ ಆಪುಂಡು. ಆತ್ಮದ ಸಾಕ್ಷಾತ್ಕಾರ ಪಂಡದಾದ ಅವಂತೂ ಅತಿ ಸೂಕ್ಷ್ಮ ನಕ್ಷತ್ರವಾದುಂಡು. ನಿಕ್ಲೆನ ಆತ್ಮ ಅಂದು ತೇರ್ದು ಬಾಬನು ನೆನಪು ಮಲ್ಪುಲೆ. ಎಂಚ ಆತ್ಮನು ಅಂಚನೆ ಪರಮಾತ್ಮಲ ಸಹ ಆತ್ಮ ಆದುಲ್ಲೇರ ಅಂಡ ಪರಮಾತ್ಮಗ ಪರಮಾತ್ಮ ಬಂದು ಪನುಡಾಪುನಾರು. ಜನನ ಮರಣುಂಡು ಬರ್ಪುಜೇರು ಏಪ ಜನನ ಮರಣ ರಹಿತ ಆದುಪ್ಪುನಾರು. ಐರ್ದವರ ಅಪಗನೆ ಆತ್ಮಗು ಸುಪ್ರೀಂ ಪಂದು ಪನುಡಾಪುನು ಅಂಡ ಮುಕ್ತಿ ಧಾಮಗಂತು ಮಾತೆಲ್ಲ ಪವಿತ್ರಾದ ಪೋಡಾಪುಂಡು. ಐಟ್ಲ ನಂಬರ್ ವಾರ್ ಉಳ್ಳಿರು. ಕೆಲವರು ನಾವು ನಾಯಕ ನಾಯಕನ ಪಾತ್ರ ಉಂಡು ಆತ್ಮಲು ನಂಬರ್ ವಾರ್ ಅಂತ ಉರ್ಲಿರತ್ತೆ. ನಾಟಕೊಡ್ಲ ಸಹ ಕೆಲವರು ಹೆಚ್ಚು ಸಂಬಳದಕ್ಕಳು ಕೆಲವರು ಕಡಿಮೆ ಸಂಬಳದಕ್ಕಳು ಉಪ್ಪಿರು. ಲಕ್ಷ್ಮೀನಾರಾಯಣರ್ನ ಆತ್ಮಗೂ ಮನುಷ್ಯಾತ್ಮ ಇರೋದಿಲ್ಲ ಸುಪ್ರೀಂ ಪಂದು ಪನ್ಪೆರು ಭಲೆ ಮಾತೆರ್ಲ ಆಪೇರು ಅಂಡ ಪಾತ್ರ ನಂಬರ್ ವಾರ್ ಉಂಡು. ಕೆಲವರು ಮಹಾರಾಜ ಕೆಲವರು ದಾಸದಾಸಿ ಕೆಲವರು ಪ್ರಜೆ ನಿಕುಲು ಪಾತ್ರಧಾರಿ ಆದುಲ್ಲರು. ನಿಕ್ಲೆ ತೆರಿತಂದು ಇತ್ತು ಮಾತ ದೇವತೆಲು ನಂಬರ್ ವಾರ್ ಆದುಲ್ಲೆರು. ಎಡ್ಡ ಪುರುಷಾರ್ಥ ಮಲ್ಪೆರು ಶ್ರೇಷ್ಠ ಆಪೆರು ಇತ್ತೆ. ನಿಕ್ಲೆ ಸ್ಮೃತಿ ಬೈದು ನಿಕ್ಲೇನ್ ಪತಾಲು ಜನ್ಮನ್ನು ದೆತೊಂದುಲ್ಲ ಇತ್ತೆ ಬಾಬನ ಕೈತಲ್ ಪೋಡಾಪುಂಡು. ಜೋಕ್ಲೆ ಖುಷಿ ಉಂಡು ಬೊಕ್ಕ ನಾಶಲ ಉಂಡು. ಮಾತೆರ್ಲ ಪನ್ಪೆರ್ ಎಂಕ್ಲು ನರರ್ದ್ ನಾರಾಯಣ ವಿಶ್ವದ ಮಾಲೀಕ ಆದುಪ್ಪುವ ಆಯ್ನೆರ್ದವರ ಅಂಚಿನ ಸುಖ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಪುರುಷಾರ್ಥದ ಅನುಸಾರ ನಂಬರ್ ವಾರ್ ಪದವಿ ತಿಕ್ ಪಡೆಪೆರ್. ಮಾತೆರೆಗ್ಲ ನಂಬರ್ ವಾರ್ ಪಾತ್ರ ತಿಕ್ಕುದು ಇಂದು ಮಲ್ತುದು ಮಲ್ತಿನಂಚಿನ ಡ್ರಾಮಾ ಆದುಂಡು. ಇತ್ತೆ ಬಾಬಾ ನಿಕ್ಲೆಗ್ ಶ್ರೇಷ್ಠ ಮತನು ಕೊರ್ಪೆರ್. ಎಂಚಿನ ಆಂಡಲ ಮಲ್ಪುಲೆ ಬಾಬಾನು ನೆನಪು ಮಲ್ಪನಗ ವಿಕರ್ಮ ವಿನಾಶ ಆಪುಂಡು. ಅಪಗ ನಿಕ್ಲು ತಮೋ ಪ್ರಧಾನ ಸತೋ ಪ್ರಧಾನ ಆದು ಬುಡ್ಪರು. ಪಾಪದ ಪುದೆ ಅಂತೂ ತರೆತ ಮಿತ್ತು ಮಸ್ತುಂಡು. ಐನು ಎಂಚಿನ ಆಂಡಲ ಮಲ್ತುದು ಮುಲ್ಪನೆ ಸಮಾಪ್ತಿ ಮಲ್ಪೊಡು. ಅಪಗ ಆತ್ಮ ಪವಿತ್ರ ಆಪುಂಡು. ತಮೋ ಪ್ರಧಾನ ನಿಕುಲು ಆತ್ಮ ಆದುಲ್ಲರು, ಸತೋ ಪ್ರಧಾನಲ ಆತ್ಮನೇ ಆಪುಂಡು. ಈ ಸಮಯ ಭಾರತ ಹೆಚ್ಚ ಅಸತ್ಯವಂತವಾದುಂಡು. ಈ ಗೊಬ್ಬು ಭಾರತದ ಮಿತ್ತುಂಡು. ಬಾಕಿ ಅಕುಲಂತೂ ಧರ್ಮ ಸ್ಥಾಪನೆ ಮಲ್ಪೆರು ಬರ್ಪೆದು. ಪುನರ್ಜನ್ಮನು ದೆತೊಂದು ದೆತೊಂದು ಕಡೇಟು ಮಾತೆರ್ಲ ತಮೋ ಪ್ರಧಾನ ಆದುಪ್ಪೆರು. ಸ್ವರ್ಗದ ಮಾಲೀಕರು ನಿಕುಲು ಆಪರು. ಭಾರತ ಮಸ್ತ್ ಶ್ರೇಷ್ಠ ದೇಶವಾದುಂಡು ಪಂದ್ ತೆರಿಯೊಂದೆರು. ಇತ್ತೆ ಏತ್ ಬಡ ದೇಶವಾದುಂಡು. ಬಡವರಿಗೆ ಮಾತೆರ್ಲ ಸಹಾಯ ಮಲ್ಪೆರು. ಪ್ರತಿಯೊಂಜಿ ಪಾತೆರದ ಭಿಕ್ಷೆ ನಟ್ಟೊಂದೆ ಉಪ್ಪೆರು. ಸುರುಕು ಮಸ್ತ್ ದವಸ ಧಾನ್ಯ ಮುಲ್ಪೊರ್ದು ಪೋಂದಿತ್ತುಂಡು. ಇತ್ತೆ ಬಡವರಾಯನ ಮಿತ್ತು ರಿಟರ್ನ್ ಸರ್ವಿಸ್ ದೆತೊನೊಂದುಲ್ಲ. ಎಂಚಿನ ದೆತೊಂದು ಪೋಯಿರು ಐತ ಸಾಲ ತಿಕ್ಕೊಂದುಂಡು. ಶ್ರೀ ಕೃಷ್ಣ ಬೊಕ್ಕ ಕ್ರಿಶ್ಚಿಯನ್ ರಾಶಿ ಒಂಜೆ ಆದುಂಡು. ಕ್ರಿಶ್ಚಿಯನ್ ಭಾರತನು ತಮ್ಮ ವಶೊಟು ದೆತೊಂದೆರು. ಇತ್ತೆ ಡ್ರಾಮಾ ಅನುಸಾರ ಅಕುಲು ಪರಸ್ಪರಡು ಲಡಾಯಿ ಮಲ್ತೊಂದುಲ್ಲೆರು. ಬೆಣ್ಣೆ ನಿಕುಲು ಜೋಕುಲೆ ತಿಕ್ಕುಂಡು. ಈ ರೀತಿಯತ್ತು ಶ್ರೀಕೃಷ್ಣನ ಬಾಯಿಡು ಬೆಣ್ಣೆ ಎತ್ತುಂಡು. ಇಂದು ಅಂತೂ ಶಾಸ್ತ್ರಡು ಬರೆದು ಬಿಡ್ತೇರು. ಇಡೀ ಪ್ರಪಂಚ ಶ್ರೀಕೃಷ್ಣನ ಕೈಟು ಬರ್ಪುಂಡು. ಇಡೀ ವಿಶ್ವಗು ನಿಕುಲು ಮಾಲೀಕಾಪರು. ನಿಕುಲು ಜೋಕುಲು ತೆರಿಯೊಂದರೆ ಎಂಕ್ಲು ವಿಶ್ವದ ಮಾಲೀಕ ಆವೊಂದುಲ್ಲ. ಆಯ್ನೆರ್ದವರ ನಿಕ್ಲೆಗ್ ಏತ್ ಖುಷಿ ಆವೊಡು. ನಿಕ್ಲ್ನ ಹೆಜ್ಜೆ ಹೆಜ್ಜೆಡು ಪದಮ ಉಂಡು. ಕೇವಲ ಒಂಜಿ ಲಕ್ಷ್ಮೀನಾರಾಯಣನ ರಾಜ್ಯ ಪೂಜೆ. ವಂಶಾವಳಿ ಪುನತೆ ಯಥಾ ರಾಜ ರಾಣಿ ತಥಾ ಪ್ರಜೆ. ಮಾತೆರ್ಲ ಹೆಜ್ಜೆಡು ಪದಮ ಉಂಡು. ಅಲ್ಪಂತೂ ಲೆಕ್ಕ ಮಲ್ಪೆರೆ ಆವಂದಿನಾತ್ ಕಾಸೊಪ್ಪುಂಡು. ಕಾಸುಗೋಸ್ಕರ ಪಾಪ ಇಂಚಿನೆನ್ ಮಲ್ಪುಜೆರು. ಅಪಾರ ಕಾಸೊಪ್ಪುಂಡು. ಅಲ್ಲಾಹ್ ಅವಲುದ್ದೀನ್ ಆ ಗೊಬ್ಬುನು ತುಜಿಪಾವೆರತ್ತೆ. ಅಲ್ಲಾಹ್ ಅವಲುದ್ದೀನ್ ಪಂಡ ದೇವಿ ದೇವತಾ ಧರ್ಮ ಸ್ಥಾಪನೆ ಮಲ್ಪೆರು. ಸೆಕೆಂಡ್ ಜೀವನ ಮುಕ್ತಿ ಕೊರ್ದು ಬುಡ್ಪೆರು. ಸೆಕೆಂಡ್ ಸಾಕ್ಷಾತ್ಕಾರ ಆಪುಂಡು. ಕರೂನಿನ ಖಜಾನೆ ತೊಜಿಪವೆರು. ಮೀರಾ ಶ್ರೀಕೃಷ್ಣನೊಟ್ಟಿಗೆ ಸಾಕ್ಷಾತ್ಕಾರಡು ನೃತ್ಯ ಮಲ್ತೊಂದಿತ್ತೆರು. ಅವು ಭಕ್ತಿ ಮಾರ್ಗ ಆದಿತ್ತುಂಡು. ಮುಲ್ಪ ಭಕ್ತಿ ಮಾರ್ಗದ ಪಾತೆರೆಜ್ಜಿ ನಿಕ್ಲಂತು ಶ್ರೀ ವೈಕುಂಠಡು ಪ್ರಾಕ್ಟಿಕಲ್ಡ್ ಪೋದು ರಾಜ್ಯಭಾರ ನಡಪವರು. ಭಕ್ತಿ ಮಾರ್ಗೋಡು ಕೇವಲ ಸಾಕ್ಷಾತ್ಕಾರ ಆಪುಂಡು. ಈ ಸಮಯಡು ನಿಕ್ಲು ಜೋಕ್ಲೆಗ್ ಗುರಿ ಉದ್ದೇಶದ ಸಾಕ್ಷಾತ್ಕಾರ ಆಪುಂಡು. ತೆರಿಯೊಂದರು ಎಂಕುಲು ಈ ರೀತಿ ಆಪ ಜೋಕುಲು ಮರೆತು ಪೋತಿರು. ಐಕಾದ್ ಬ್ಯಾರ್ಜಿ ಕೊರಡಾಪುಂಡು. ಇತ್ತೆ ಎಂಕುಲು ಬೇಹದ್ದದ ಬಾಬನ ಜೋಕ್ಲಾದುಲ್ಲ. ಏತು ಖುಷಿ ಆವೊಡು. ಇಂದು ಅಂತೂ ಪದೇ ಪದೇ ಪಕ್ಕಾ ಮಲ್ತೊನೊಡು. ಮಾ ಆಂಡ ಮಾಯೆ ಎದುರುಡುಂಡು. ಐನೆರ್ದವರ ಖುಷಿ ಸಹ ಪೋದು ಬುಡುಪುಂಡು. ಬಾಬನ ನೆನಪು ಮಲ್ತೊಂದಿತ್ತರಡ ನಶೆ ಉಪ್ಪುಂಡು. ಬಾಬಾ ಎಂಕ್ಲೆನ್ ವಿಶ್ವದ ಮಾಲೀಕಾದು ಮಲ್ಪೆರು. ಐದು ಬೊಕ್ಕ ಮಾಯೆ ಮರಪದು ಬುಡುಪುಂಡು. ಆಪಗ ಎಂಚಿನಾಂಡಲ ವಿಕರ್ಮ ಆದು ಬುಡುಪುಂಡು. ನಿಕ್ಲು ಜೋಕ್ಲೆಗ್ ಸ್ಮೃತಿ ಬೈದನ್ ಎಂಕುಲು 84 ಜನ್ಮನು ದೆತೊನೊಂದುಲ್ಲ. ಬೊಕ್ಕ ಏರ್ಲ 84 ಜನ್ಮನು ದೆತೊಂಜೆರು. ಇಂದೆನ್ಲ ಸಹ ತೆರಿಯೊನೊಲಿ. ಎಂಕ್ಲು ಏತ್ ನೆನಪು ಮಲ್ಪೊನು ಆತು ಶ್ರೇಷ್ಠ ಪದವಿನ ಪಡೆಪ. ಕುಡ ತಮ್ಮ ಸಮಾನ ಆದ್ ಮಲ್ತೊನೊಡಾಪುಂಡು. ಪ್ರಜೆಕ್ಲೆನ್ ತಯಾರು ಮಲ್ಪೊಡಾಪುಂಡು. ದಾನ ಇಲ್ಲಡ್ದೆ ಸುರುವಾವೊಡು. ತೀರ್ಥಯಾತ್ರೆಡ್ಲ ಸುರು ಸುರುಕು ನಿಕುಲೆ ಪೋಪರು. ಐದು ಬೊಕ್ಕ ಮಿತ್ರ ಸಂಬಂಧಿಲು ಇಂಚಿನಕ್ಲೆನ್ ಒಟ್ಟಿಗೆ ಲೆತ್ತೊಂದು ಪೋಪೆರು. ಅಂಚನೆ ನಿಕುಲ ಸಹ ಪ್ರೀತಿರ್ದು ಮಾತೆರೆಗ್ಲ ತೆರಿಪದು ಕೊರ್ಲೆ. ಮಾತೆರ್ಲ ತೆರಿಯೊನುಜೆರು. ಒಂಜೆ ಇಲ್ಲಲು ಬಾಬಾ ತೆರಿಯೊಂದೆರ್ಡ ಪಂಡ ಒಂಜೆ ಇಲ್ಲಲು ಅಪ್ಪ ತೆರಿಯೊಂದೆರಡ ಜೋಕುಲು ತೆರಿಯೊನುಜೆರು. ಈ ಪರತ ಪ್ರಪಂಚದೊಟ್ಟಿಗೆ ಮನಸ್ಸನ್ನು ದೀವೊಚ್ಚಿ ಪಂದ್ ಬಾಬಾ ಬೊಕ್ಕ ಅಪ್ಪ ಅಮ್ಮ ಏತೆ ಪನಡು ಆಂಡ ಒತ್ತೊನುಜೆರು. ತೊಂದರೆ ಕೊರ್ಪೆರು. ಏರು ಮುಲ್ಪದಕ್ಲಾದ್ ಉಲ್ಲೆರೋ ಅಕುಲೆ ಬತ್ತುದು ತೆರಿಯೊನೆರು. ಈ ಧರ್ಮದ ಸ್ಥಾಪನೆ ತೂಲೆ ಎಂಚಾಪುಂಡು. ಬೇತೆ ಧರ್ಮದಕ್ಲ್ನ ಸಸಿ ನಾಟಿಯಾದ ಪೂಜೆ ಅಕುಲು ಅಂತೂ ಮಿತ್ರದ ಬರ್ಪೆರು. ಅಕಲ್ನ ಪಿರವುಡು ಅಕಲ್ನ ಅನುಯಾಯಿಲ ಸಹ ಬರ್ಪೆರು. ಮುಲ್ಪ ಅಂತೂ ಬಾಬನೆ ಸ್ಥಾಪನೆ ಮಲ್ಪೆರು. ಕುಡ ಮಾತೆರ್ಲ ಪಾವನ ಮಲ್ತದು ಲೆತ್ತೊಂದು ಪೋಪೆರು. ಐನೆರ್ದವರ ಅಕ್ಲೆಗ್ ಸದ್ಗುರು ಮುಕ್ತಿದಾತೆ ಪಂದ್ ಪನೊಡಾಪುಂಡು. ಸತ್ಯವಾಯಿನ ಸದ್ಗುರು ಒರಿಯಾದುಲ್ಲೆರು. ಮನುಷ್ಯರು ಏಪಲ ಏರ್ನನೆ ಸದ್ಗತಿ ಮಲ್ಪುಜೆರು. ಸದ್ಗತಿದಾತ ಒರಿಯಾದುಲ್ಲೆರು. ಆರೆಗ್ ಸದ್ಗುರು ಪಂದ್ ಪನೊಡಾಪುಂಡು. ಭಾರತನು ಸತ್ಯಖಂಡವಾದಲ ಅವರು ಮಲ್ಪೆರು. ರಾವಣೆ ಅಸತ್ಯ ಖಂಡವಾದ ಮಲ್ಪೆ. ಬಾಬನ ಬಗ್ಗೆಲ ದೇವತೆಗಳ ಬಗ್ಗೆಲ ಅಸತ್ಯವನ್ನು ಪಂಡದು ಬುಡುಪೆರು. ಆಯ್ನೆರ್ದವರ ಬಾಬಾ ತೀರ್ಪೆರು. ಹಾಲುನಿಕೇನೊಚ್ಚಿ ಇಂದೆಕ್ ವೈಶಾಲಯ ಪಂದ್ ಪನೊಡಾಪುಂಡು. ಸತ್ಯಯುಗ ಶಿವಾಲಯವಾದಿತ್ತನು. ಮನುಷ್ಯರಿಂದೇನು ತೆರಿಯೊಂದಿಜೆರು. ಅಕುಲಂತೂ ತಮ್ಮ ಮತದ ಅನುಸರಣೆ ನಡಪೆರು. ಏತೊಂಜಿ ಪೆಟ್ಟು ಲಡಾಯಿ ನಡತೊಂದುಪ್ಪುಂಡು. ಜೋಕುಲ ಅಪ್ಪೆನು ಬೊಕ್ಕ ಪತಿ ಸ್ತ್ರೀನು ಹಾಕುನೆಟ್ಟು ನಿಧಾನ ಆದುಪ್ಪುಜಿ. ಒರಿ ನನೊರಿಯನು ಕುಟುಕೊಂದುಪ್ಪೆರು. ಬಾಬನ ಕೈತಲ್ ಮಸ್ತ್ ಕಾಸಿತ್ತು ಅಪ್ಪನ ಕೈತಲ್ ಮಸ್ತ್ ಕಾಸಿತ್ತಂಡ ಐನು ಕೊಳಂದೆತ್ತಂಡ ಜೋಕುಲು ತುಲೆ ಬಾ ಅಪ್ಪನ ಹಾಕುನೆಟ್ಟು ನಿಧಾನ ಮಲ್ಪುಜೆರು. ಇಂಚಿನ ಹಾಲು ಪ್ರಪಂಚವಾದುಂಡು ನಿಕ್ಲಿತ್ತ ಶ್ರೇಷ್ಠ ಆವೊಂದುಲ್ಲರು ನಿಕ್ಲನ ಗುರಿದ್ದೇಯಲ ಎದುರುಡುಂಡು ಹೇ ಪತಿತ ಪಾವನ ಬತ್ತದು ಎಂಕ್ಲೆನ್ ಪಾವನಾದ ಮಲ್ಪುಲೆ ಪಂದಾತೆ ನಿಕ್ಲು ಪನ್ನೊಂದುಲ್ಲರು ವಿಶ್ವದ ಮಾಲೀಕಾದ ಮಲ್ಪುಲೆ ಪಂದ್ ನಿಕ್ಲು ಪಂದಿಜ್ಜಾಂಡು ಪರಂಪಿತ ಪರಮಾತ್ಮೆ ಸ್ವರ್ಗದ ಸ್ಥಾಪನೆ ಮಲ್ಪೆರು ಪಂದಿತ್ತಂಡ ಎಂಕುಲ್ದಾಯಗ ಸ್ವರ್ಗೋಡಿಜ್ಜಾಂಡು ರಾವಣನ ನಿಕ್ಲೆನ್ ನರಕವಾಸಿಯಾದ ಮಲ್ಪೆ ಕಲ್ಪದಾಯ ಸುಲಕ್ಷಾಂತರ ವರ್ಷಲು ಪಂದು ಪನ್ಪು ನಿರ್ದವರ ಮರೆತು ಪೋತಿರು ಬಾಬಾ ತೀರಿಪೋಯರು ನಿಕ್ಲು ಸ್ವರ್ಗದ ಮಾಲೀಕಾದುಲ್ಲರು ಇತ್ತೆ ಕೂಡ ಚಕ್ರನು ತಿರುಗದು ನರಕದ ಮಾಲೀಕಾದುಲ್ಲರು ಇತ್ತೆ ಕೂಡ ನಿಕ್ಲೆನ್ ಬಾಬಾ ಸ್ವರ್ಗದ ಮಾಲೀಕಾದು ಮಲ್ಪೇರು ತೆರಿಪವೇರು ಮಧುರ ಜೋಕುಲೆ ಜೋಕುಲೆ ಬಾಬನ ನೆನಪು ಮಲ್ಪುಲೆ ಅಪಗ ನಿಕುಲು ತಮ್ಮೋ ಪ್ರಧಾನ ಇರ್ದು ಸತೋ ಪ್ರಧಾನ ಅದು ಬುಡ್ಪರು ತಮ್ಮೋ ಪ್ರಧಾನ ಆಪು ನೆಟ್ಟು ಅರ್ಧ ಕಲ್ಪ ಪತ್ತುಂಡು ಅತ್ತಂಡ ಇಡೀ ಕಲ್ಪ ಪಂದೆ ಪನೊಲಿ ದಯಪಂಡ ಸತ್ಯಯುಗೊಡ್ದುಲ ಕಲೆಕುಲು ಕಡಿಮೆ ಆಪು ಆವಂದೆ ಪೋಪುಂಡು ಈ ಸಮಯಡು ಒವ್ವೆ ಕಲೆ ಇಜ್ಜಿ ಆ ನಿರ್ಗುಣೋಡು ಒವ್ವೆ ಗುಣ ಇಜ್ಜಿ ಪಂದು ಪನ್ಪೇರು ಆಯ್ತ ಅರ್ಥಲ ಏತು ಸ್ಪಷ್ಟವಾದುಂಡು ಮುಲ್ಪ ನಿರ್ಗುಣ ಬಾಲಕರನ ಸಂಸ್ಥೆಲ ಉಂಡು ಬಾಲಕರಡ ಹೂವೆ ಗುಣ ಇಜ್ಜಿ ಇಜ್ಜಿ ಪಂದಿತ್ತಂಡ ಬಾಲಕರನ ಮಹಾತ್ಮೆಯರದಲ ಶ್ರೇಷ್ಠರು ಪಂದಲ ಪನೊಡಾಪುಂಡು ಆಕ್ಲಿಗೆ ವಿಕಾರದ ಬಗ್ಗೆ ತೆರೆದುಪ್ಪುಜಿ ಮಹಾತ್ಮೆರ ಗಾಂಡಲ ವಿಕಾರದ ಬಗ್ಗೆ ತೆರೆದುಪ್ಪುಂಡು ಐದವರ ಶಬ್ದನು ಏತು ತಪ್ಪಾದ ಉಚ್ಚಾರಣೆ ಮಲ್ಪಿರು ಮಾಯ ಸಂಪೂರ್ಣ ಸತ್ಯವಂತ ಅದು ಮಲ್ಪುಂಡತ್ತೆ ಗೀತೆನು ಓದುವಿರು ಭಗವನ್ ವಾಚ ಕಾಮ ಮಾಶತ್ರು ಆದುಂಡು ಇದು ಆದಿ ಮಧ್ಯ ಅಂತ್ಯ ದುಃಖ ಕೊರಪು ನಂಚಿನ ಆದುಂಡು ಪನ್ಪುನೆಲ್ಲ ಪನ್ಪೇರು ಆಂಡಲ ಸಹ ಏತೊಂಜಿ ವಿಘ್ನ ಪಾಡುವಿರು ಬಾಬಾ ತೆರಿಪೇರು ನಿಕುಲು ಜೋಕುಲು ಶ್ರೀಮತ ಲೆಕ್ಕ ನಡಪೊಡಾಪುಂಡು ಏರು ಹೂಕುಲು ಪೂಕುಲಾದುಲ್ಪೊರೋ ಅಕಲಿಗೆ ಏತ್ ನಿಕುಲು ಏತೆ ತೆರಿಪಂಡಲ ಅಕುಲು ಏಪಲ ಒತ್ತೊನು ಜೇರು ಕೆಲ ಒಂಜಿ ಕಡೆ ಎಂಕುಲು ಮದುವೆ ಮಲ್ತೊನು ಜಾ ಪಂದು ಜೋಕುಲು ಪನ್ನಾಗ ಅಪ್ಪ ಅಮ್ಮ ಏತೊಂಜಿ ಅತ್ಯಾಚಾರ ಮಲ್ಪೇರು ಬಾಬಾ ತೆರಿಪೇರು ಏಪ ಈ ಜ್ಞಾನ ಯಜ್ಞನು ರಚನೆ ಮಲ್ಪೆನು ಅಪಗ ಮಸ್ತ್ ಪ್ರಕಾರದ ವಿಘ್ನಲು ಬೂರುಂಡು ಮೂಜಿ ಹೆಜ್ಜೆದಾಟು ಭೂಮಿಲ್ಲ ಕುರುಪುಜಿರು ನಿಕುಲು ಕೇವಲ ಬಾಬರ ಮತದ ಅನುಸಾರ ನೆನಪು ಮಲ್ಪುಲೆ ಪವಿತ್ರಾಪರು ಬೊಕ್ಕ ಹೂವೆ ಕಷ್ಟ ಹೆಜ್ಜಿ ಕೇವಲ ನಿಕುಲಿನ ಆತ್ಮ ಅಂದು ತೀರಿದ ಬಾಬನ ನೆನಪು ಮಲ್ಪುಲೆ ಎಂಚ ನಿಕುಲು ಆತ್ಮಲು ಈ ಶರೀರುಡು ಅವತರಿತಾದುಲ್ಲರೋ ಅಂಚೆನೆ ಬಾಬಲ ಸಹ ಈ ಶರೀರುಡು ಅವತರಿತಾದುಲ್ಲಿರು ಆರು ಮೀನು ಮೊಸಲದ ಅವತಾರ ಎಂಚ ಸಾಧ್ಯ ಏತು ನಿಂದನೆ ಮಲ್ಪೇರು ಕನಕನೊಡ್ಲ ಭಗವಂತೆ ಉಳ್ಳೇರು ಪಂದು ಪನ್ಪೇರು ಬಾಬಾ ತೆರಿಪೇರು ಎನ್ನ ಬೊಕ್ಕ ದೇವತೆಲ್ಲ ನಿಂದನೆ ಮಲ್ಪೇರು ಯಾನೆ ಬರೋಡಾಪುಂಡು ಬತ್ತದು ನಿಕುಲು ಜೋಕುಲೆಗ್ ಕೂಡ ಆಸ್ತಿನ ಕೊರ್ಪೆ ಯಾನ ಆಸ್ತಿನ ಕೊರ್ಪೆ ರಾವಣೆ ಶಾಪ ಕೊರ್ಪೆ ಇಂದು ಗೊಬ್ಬು ಆದುಂಡು ಏರು ಶ್ರೀಮತದ ಲೆಕ್ಕ ನಡಪುಜರು ಅಕ್ಲನ ಅದೃಷ್ಟನೇ ಶ್ರೇಷ್ಠವಾದ ಇಜ್ಜಿ ಪಂದು ತೆರಿಯುನುವೆ ಅದೃಷ್ಟವಂತರು ಬೊಲ್ಪುಗು ಬೇಗ ಲಕ್ದು ನೆನಪು ಮಲ್ಪೆರು ಬಾಬನೊಟ್ಟಿಗೆ ಪಾತೆರುವೆರು ನಿಕ್ಲೆನ ಆತ್ಮ ಅಂದು ತೇರಿದು ಬಾಬನು ನೆನಪು ಮಲ್ಪುಲೆ ಅಪಗ ವಿಕ್ರಮುಲು ವಿನಾಶ ಆಪುಂಡು ಖುಷಿ ತನಶಲ ಏರುಂಡು ಏರು ಗೌರವಾನ್ವಿತವಾದ ತೆರುಗಡೆ ಆಪೆರು ಆಕುಲೆ ರಾಜ್ಯ ಪದವಿಗೆ ಯೋಗ್ಯ ಆದುಪ್ಪೆರು ಕೇವಲ ಒರಿ ಲಕ್ಷ್ಮೀನಾರಾಯಣರೇ ರಾಜ್ಯ ಮಲ್ಪುಜೆರು ರಾಜಧಾನಿ ಉಪ್ಪುಂಡು ಇತ್ತೆ ನಿಕುಲು ಏತು ಸ್ವಚ್ಛ ಬುದ್ಧಿ ತಕ್ಲಾದುಲ್ಲರು ಇಂದಕ್ಕೆ ಸತ್ಸಂಗ ಪಂದು ಪನೊಡಾಪುಂಡು ಸತ್ಸಂಗ ಒಂಜೆ ಆದುಂಡು ಬಾಬಾ ಸತ್ಯ ಸತ್ಯವಾಯಿನ ಜ್ಞಾನವನ್ನು ಕೊರದು ಸತ್ಯ ಖಂಡದ ಮಾಲೀಕಾದ ಮಲ್ಪೆರು ಕಲ್ಪದ ಸಂಗಮೆಗೊಟ್ಟೆ ಸತ್ಯ ಬಾಬನ ಸಂಘ ತಿಕ್ಕುಂಡು ಸ್ವರ್ಗುಡು ಒವ್ವೆ ಪ್ರಕಾರದ ಸತ್ಸಂಗ ಪೂಜಿ ನಿಕುಲು ಇತ್ತ ಆತ್ಮೀಯ ರಕ್ಷಣಾ ಸೈನಿಕಾದುಲ್ಲರು ನಿಕುಲು ವಿಶ್ವದ ಧೋನಿನ ಪಾರು ಮಲ್ಪರು ನಿಕುಲೇನು ರಕ್ಷಣೆ ಮಲ್ಪುನಕುಲು ಶ್ರೀಮತನು ಕೊರ್ಪುನಾರು ಬಾಬಾ ದುಲ್ಲೇರು ನಿಕಲ ಮಹಿಮೆ ಮಸ್ತ್ ಭಾರಿ ಆದುಂಡು ಬಾಬನ ಮಹಿಮೆ ಭಾರತದ ಮಹಿಮೆ ಪರಮ ಅಪಾರ ಆದುಂಡು ನಿಕುಲು ಜೋಕುಲ ಮಹಿಮೆಲ ಪರಮ ಅಪಾರ ಆದುಂಡು ನಿಕುಲು ಬ್ರಹ್ಮಾಂಡಗು ಬೊಕ್ಕ ವಿಶ್ವಗು ಮಾಲೀಕಾಪರು ಯಾನಂತು ಕೇವಲ ಬ್ರಹ್ಮಾಂಡದ ಮಾಲೀಕಾದುಲ್ಲೆ ನಿಕುಲೆ ಡಬಲ್ ಪೂಜೆ ನಡಪುಂಡು ಡಬಲ್ ಪೂಜೆ ನಡಪೆರೆ ಯಾನು ದೇವತೆಯಾದ ಪೂಜೆ ನಿಕುಲು ಎಡ್ಲ ನಂಬರ್ ವಾರು ತೆರಿಯುನಿರು ಬೊಕ್ಕ ಖುಷಿಟ್ಲ ಬತ್ತದ ಪುರುಷಾರ್ಥ ಮಲ್ಪೆರು ವಿದ್ಯೆಡು ಏತು ಅಂತರ ಉಂಡು ಸತ್ಯಗೊಟ್ಟು ಲಕ್ಷ್ಮೀನಾರಾಯಣನ ರಾಜ್ಯ ನಡಪುಂಡು ಅಲ್ಪ ಮಂತ್ರಿಲು ಪೂಜೆರು ಲಕ್ಷ್ಮೀನಾರಾಯಣ ಏರೆಗ್ ಭಗವಾನ್ ಭಗವತಿ ಪಂದು ಪನ್ಪೆರೋ ಆಕುಲು ಮಂತ್ರಿಲನ ಸಲಹೆಂದೆ ತೊನುವೆರು ಏಪ ಪತಿತ ಪಾ ರಾಜ ಆಪೆರೋ ಅಪಗ ಮಂತ್ರಿలను ದಿವೊನುವೆರು ಇತ್ತೆಂತು ಪ್ರಜೆಕ್ಲ ಮಿತ್ತು ಪ್ರಜೆಕ್ಲನ ರಾಜ್ಯ ಉಂಡು ನಿಕುಲು ಜೋಕುಲೆಗ್ ಈ ಪರತು ಪ್ರಪಂಚೋರ್ದೇ ವೈರಾಗ್ಯ ಉಂಡು ಜ್ಞಾನ ಭಕ್ತಿ ವೈರಾಗ್ಯ ಜ್ಞಾನನು ಕೇವಲ ಆತ್ಮಿಕ ಬಾಬನೆ ಕಲ್ಪವೆರು ಬೇತೇರ್ಲ ಕಲ್ಪೆರೆ ಸಾಧ್ಯಜ್ಜಿ ಬಾಬನೆ ಪತಿತ ಪಾವನ ಸರ್ವೇರ್ನ ಸದ್ಗತಿದಾತ ಆದುಲ್ಲೆರು ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾ ಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ನೆನಪುದ ಜೊತೆ ಜೊತೆಗೆ ತಮ್ಮ ಸಮಾನ ಅದು ಮಲ್ತೊನ್ನಂಚಿನ ಸೇವೆಯನ್ನು ಮಲ್ಪೊಡಾಪುಂಡು ಇಲ್ಲನೆ ಸುರುತ ಪಾಠಶಾಲೆ ಮಾತೆರೆಗ್ಲ ಪ್ರೀತಿ ತೆರಿಪೊಡಾಪುಂಡು ಈ ಪರತ ಪ್ರಪಂಚದ ಬೇಹದ್ದದ ವೈರಾಗ್ಯ ಅವಡಾಪುಂಡು ಹಾಲನ್ನು ಕೇಂದ್ರ ಬಲ್ಲಿ ಹಾಲನ್ನು ತೀಯರ ಬಲ್ಲಿ ಆ ಬೇಹದ್ದದ ಬಾಬನ ಜೋಕ್ಲಾದುಲ್ಲ ಆರು ಎಂಕಲೆಗ್ ಕುಬೇರನ ಖಜಾನೆ ಕೊರ್ಪೆರು ಇಂದು ಖುಷಿ ಉಪ್ಪೊಡಾಪುಂಡು. ವರದಾನ ಪ್ರತಿ ಸಂಕಲ್ಪ ಪಾತೆರ ಬೊಕ್ಕ ಕರ್ಮನು ಫಲದಾಯಕವಾದ ಮಲ್ಪನಂಚಿನ ಆತ್ಮೀಯ ಪ್ರಭಾವಶಾಲಿ ಭವ. ಏಪಾಂಡಲ ಸಹ ಏರ್ನನೆ ಸಂಪರ್ಕಡ್ ಬರ್ಪುನಾಂಡ ಅಕಲ್ನ ಪ್ರತಿ ಮನಸ್ಸುದ ಭಾವನೆ ಸ್ನೇಹ, ಸಹಯೋಗ ಬೊಕ್ಕ ಕಲ್ಯಾಣದ ಪ್ರಭಾವಶಾಲಿಯಾದುಪ್ಪಡ್. ಪ್ರತಿ ಪಾತೆರ ಏರೆಗೆ ಆಂಡಲ ಸಾಹಸ ಉಲ್ಲಾಸ ಕೊರ್ಪುನಂಚಿನ ಪ್ರಭಾವಶಾಲಿಯಾದುಪ್ಪಡ್. ಸಾಧಾರಣ ಪಾತೆರ ಕತೆಟ್ ಸಮಯ ಕಳೆದೆ ಉಪ್ಪಡ್. ಅವ್ವೇ ರೀತಿ ಪ್ರತಿ ಕರ್ಮ ಫಲದಾಯಕವಾದುಪ್ಪಡ್. ಸ್ವಯಂನ ಪ್ರತಿ ಉಪ್ಪಡ್ ಇಜ್ಜಿ ಬೇತೆಕ್ಲೆನ ಪ್ರತಿ ಉಪ್ಪಡ್ ಪರಸ್ಪರೊಡ್ಲ ಸಹ ಮಾತ ರೂಪೊಡ್ಲ ಪ್ರಭಾವಶಾಲಿಯಾದ್ ಸೇವೆಡ್ ಆತ್ಮೀಯ ಪ್ರಭಾವಶಾಲಿಯಾದ್ ಅಪಗ ಬಾಬನು ಪ್ರತ್ಯಕ್ಷ ಮಲ್ಪೆರೆ ನಿಮಿತ್ತ ಆಯೆರೆ ಸಾಧ್ಯ. ಸ್ಲೋಗನ್: ಈ ರೀತಿದ ಶುಭ ಚಿಂತಕ ಮಣಿಕುಲಾಲೆ ಒಯ್ದು ನಿಕಲ್ನ ಕಿರಣಲು ವಿಶ್ವಗು ಬೊಲ್ಪು ಕೊರೊಂದುಪ್ಪಡ್. ಅವ್ಯಕ್ತ ಸೂಚನೆ: ಸಂಕಲ್ಪ ಶಕ್ತಿನಿ ಜಮಾ ಮಲ್ಪುಲೆ, ಶ್ರೇಷ್ಠ ಸೇವೆಗೆ ನಿಮಿತ್ತಾಲೆ. ಸಮಯ ಪ್ರಮಾಣ ಶೀತಲತೆದ ಶಕ್ತಿದ ಮೂಲಕ ಪ್ರತಿಯೊಂಜಿ ಪರಿಸ್ಥಿತಿ ತಮ್ಮ ಸಂಕಲ್ಪದ ಗತಿನು ಪಾತೆರೊಡು ಶೀತಲ ಅಂಚನೆ ಸಹನಯುಕ್ತವಾದ ಮಲ್ಪುಲೆ. ಒಂಜಿ ವೇಳೆ ಸಂಕಲ್ಪದ ಸ್ಪೀಡ್ ಜಾಸ್ತಿ ಇತ್ತಂಡ ಮಸ್ತ್ ಸಮಯ ವ್ಯರ್ಥವಾದ ಕಳೆಯುವ ಕಂಟ್ರೋಲ್ ಮಲ್ಪೆರೆ ಸಾಧ್ಯ ಆದ ಐನೆರ್ದವರ ಶೀತಲತೆ ಶಕ್ತಿನ ಧಾರಣೆ ಮಲ್ಪುಲೆ. ಅಪಗ ವ್ಯರ್ಥದ ಬಚಾವಾದ ಬುಡ್ಪರು ಎಂದು ದಯಗ್ ಎಂಚಿನ ಇಂಚತ್ ಅಂಚ ಇಂಚಿನ ವ್ಯರ್ಥದ ತೀವ್ರ ಗತಿರ್ದು ಮುಕ್ತ ಆದ ಬುಡ್ಪರ್. ಅಚ್ಚ, ಓಂ ಶಾಂತಿ.